ಓ ಡಿಸೈನ್ ಉಂಡಲ್ಲಿ ಖಾಲಿಯಾ. ಗಾಯ್ಸ್, ನಮ್ಮ ಓಜಿ ಹೋಟೆಲ್ ಮಂದಾರ ಆಗಬೇದ. ನಮ್ಮ ಸಬ್ಸ್ಕ್ರೈಬರ್ ಒಂದು ಆರು ಮೂರನೇ ಪಾರ್ಸಲ್ಗೆ ತೊನ್ನಾರು. ಇಂಕೆಲ್ಲ ಫಸ್ಟ್. ಏತು ಬಿಜಿದಿಲ್ಲ ಎಂಗಲ್ಲ ಬಿಸ್ನೆಸ್ ಬಂದು ಐದು ಬಿದೇ ಬರ್ತದಿಲ್ಲ ಮೊಬೈಲ್ ಅದನ್ನು. ಹಲೋ ಗಾಯ್ಸ್, ನಮ್ಮ ಅಭಿಷೇಕ್ ಅಲ್ಲಿ ಅಭಿಷೇಕ್ ನಮ್ಮನ ಮೂಗುದ ಬೊಟ್ಟು ಉಂಡತ್ತೆ, ಅವು ಬೆಂಡ ಹಾಪುಂಡು. ಓಕೆ ಗಾಯ್ಸ್, ಇದೀಗ ನಿಮ್ಮ ಮುಂದೆ ನಾನು ಹಾಡಲು ಹೋಗ್ತಿದ್ದೇನೆ. ಶ್ರವಣಿ ಸಾಂಗ್ ಬಲ್ಲ. ಈ ಪಂಜರ ನಿನ್ನ ಅಮ್ಮ ನಿಕ್ಕು ಇದು ಹಾಕುವಿರಿ. చెప్పాలి. Hello guys, welcome back to new vlog. ಎಂಚಲ ಮಾತಿರ್ಲ ಮಾತಿರ್ಲ ಓಕೆ ಧನ್ಯವಾ ಗಾಯ್ಸ್. ಇಟ್ಟೆ ಕಾಡ ಲಕ್ಕ ಲಕ್ಕ ದಾ ತೂಪಿನ್ ತೂನಾಗ ತೂರಿನ ದಜ ಏನು ಉಂಡು ದಾ ತೂಪಿ ಮಂಡ ತೂಪಿ ದಾ ತೂಪಿ ಮಂಡತೆ ತೂರಿ ದಾದ ಉಂಡಿತ್ತೆ. ಮೂಲು ಪೇಂಟಿಂಗ್, ಸ್ಲೇಟೆಡ್ ಪೇಂಟಿಂಗ್, ಗೋಲ್ಡ್ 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 ಟ್ಯಾಪ್ ಬಂದಿದೆ. ವಾವನ ಒಂದ ಡಿಸೈನ್ ಉಂಡು. ಓ ಡಿಸೈನ್ ಉಂಡಲ್ಲಿ. A B C, A B C. Book ಪೂರ ಪಸತ್ತಾವ. ಡೈಲಿ ಬುಕ್ ಪೂರ 10 ವರ್ಷದ ಆಗ್ತದೆ. ಡೈಲಿ ಬುಕ್ ಮಾಡಾಗಲ್ಲ ಇತ್ತ. ಟೀಚರ್ ಬರೇ ಬರ್ಬೇರೆ ಮಗು ಪೂರ ಬಂದು ಮಾಡ್ಬೇಕು. ಒಂದು ಮೂರು ಉಂಡು, ಒಂದು ಎರಡು ಬ್ಯಾಗ್ ಅಗಲ ಏರ್ ಕೊಡ್ತೀನಿ ಗೊತ್ತಿಲ್ಲ. ಒಂದು ಕಿಚನ್ ಮಾಡಿದ್ದೀರಿ. ಅದೇ ಡಾಕ್ಟರ್ ಸೆಟ್ ಮೂರು ಉಂಡು. ಇಂಚನೆ ಡೈಲಿ ಕಾಂಡೆ ಹ್ಞೂ ಇಂದುಲೇ ಹೋಗ್ಬೋದು ನಿತ್ಯ ಹಿಂಗೆಲ್ಲ ಹುಚ್ಚೆ. ಕ್ಲೀನಿಂಗ್ ಮಲ್ಪರುಂಡು. ಅದನ್ನ ಕ್ಲೀನಿಂಗ್ ಮಲ್ತದ್ದು. ಗಾಯ್ಸ್, ಅರ್ಥ ಬುರಾಂಡ್ ಇತ್ತೆ ಜೋಕಿಲೇಕ ತಿಂಡಿ ಶಾಲೆ ಕೊಂಡ್ರೆ ಚಾ ಇತ್ತೆ ಆಮ್ಲೆಟ್ ಮಲ್ತೊಂದುಲ್ಲ ಅಲ್ಲಿ. ಆಮ್ಲೆಟ್ ಒಂದು ಬೆಂಚು. ಗಾಯ್ಸ್, ಇದು ನಮ್ಮ ಜೋಕ್ಲಿನ ಶಾಲೆ ಬಿಡ್ರೆ ಬಿದ್ದಡಿ. ಅಂಚೆ ನಮ್ಮ ಸುಕನ್ಯಾ ಸಮೃದ್ಧಿ ಯೋಜನೆದ ಪಾಸ್ಬುಕ್ ಕೊರ್ಪೇರಿಗೆ ಪನ ಒರ್ತಿನ ಮಾಡಿ ಕೊಡ್ತೀನಿ ಅದು. ಅಂಚೆ ಸರಿ ರಡ್ಜಂತರ ಇದು ಪಿರಗೆ ತಂದೇರು ಅಂಗನವಾಡಿ ಟೀಚರ್. ಸೊ ಅಂಚ ಇನಿ 50 ಜನ ಮುಟ್ಟ ಏರ ಉಲ್ಲೇರಿಗೆ, 50 ಜನ ಮುಟ್ಟ ಸುಕನ್ಯಾ ಸಮೃದ್ಧಿ ಯೋಜನೆ ಬೆನಿಫಿಟ್ಗೆ ತೊನ್ನಗುಲು. ಸೊ ಅಂಚ ಇತ್ತೆ ಅಡೆ ಪೋರೆ ಉಂಡು. ಅಡೆ ಪೋದು ಆಂಡ ಸೊಸೈಟಿಲ ಪೋರೆ ಉಂಡು. ಅರಿಗಂಡುಂಡಿಗೆ ಅಮ್ಮ ಎನ್ನ ಸೊಸೈಟಿ ಪೋ ಸೊಸೈಟಿ ಪೋಪಣಂದುಲ್ಲೇರು. ತೂಕ ಏನಾಪುಂಡೊಂದು. ಚುಕ್ಕಣಿಲ್ಲ ಎಂತಲೆ ಹೇರ್ ಸ್ಟೈಲ್ ನೀನು ಏನಿಯೋ. ಅಯ್ಯ, ಏದು ಪೊಲ್ಲಾತಿನಿ ಬಾಬೆನ್ನ. ಗೈಸ್, ಮೋಡ ಕವಿದ ವಾತಾವರಣ. ಮತ್ತೆ ಬರ್ಸ ಅರ್ಪಿಲ ಕೊಂಡು ಬರ್ಸ ಬರಡ್ದು ಮೇಂಗ್ ಪೋಡು. ಈಗಲ ಮಿತ್ತುಂಡು ಸ್ಟೆಪ್. ಓ ದಾದಗೆ ಪಪ್ಪ ದಾದವಡು ಖಾಲಿಯಾ ಆರು ನಾಲೆಜ್ ಮಗ ಇಟ್ಟು ಅಯ್ಯ ಮುಂದ್ರೆ ಅಯ್ಯೋ ಏಯ್ ಉಯ್ ಆರು ಮೇಡಮ್ ಬಾರಿತ್ತೆ. ಟೆನ್ಷನ್ ಇರ್ತದ ಮಾರೈತಿ ಟೆನ್ಷನ್. ಹ್ಞೂ ಬರ್ಬೇಮ್ಮ, ಬಾಯ್ ಬಾಯ್. ಮುಟ್ಟಿಗೆ ಬಿಡಿ ಮಗ, ಮುಟ್ಟಿಗೆ ಬಿಡಿ. ಏರು ಏರಿಯೋ. ದಾಲ ಆಪುಜಪ್ಪ ಲೆಕ್ಕೊನಲೆ. ಗಾಯ್ಸ್, ನಮ್ಮ ಓಜಿ ಹೋಟೆಲ್ ಮಂದಾರ ಆಗಬೇದ. ಓಜಿ ಬನ್ಸ್ ಮುಲ್ತ ಮಲ್ಲ ಬನ್ಸ್. ಗಾಯ್ಸ್, ಬರಬರ ಹೆಂಗೆ ಪೋದು ಬತ್ತಾಡೆಗೆ ಕೂಡ ಐತೆ. ಕೂಡ ಒಂದು ಜೆರಾಕ್ಸ್ ಅವಳಿಗೆ ಒಂದು ಏತ್ ಜೆರಾಕ್ಸ್ ದೇವರೇ ಗೊತ್ತು. ಅವನ ಬೇರೋಡು ಅಪ್ಪನ ಬೇರೋಡು ಪೂರ ಹಾಪಿನ. The next day. Guys, finally ಜೋಕುಲ್ನ ಮೀಪಾದ ಪುರಾಂಡ್. ಜೋಕುಲೆ ತಿಂದು ತಿನ್ಪಾದ ಮೀಪಾದ ಪುರಾಂಡ್. ಇತ್ತೆ ನಮ್ಮ ಶಾಲೆ ಪಿದಾಂಡಿ ಯಾನತ್ತು ಏನ ಜೋಕುಲಿನ ಸೊಂದು ಯಾನ ಪುರುಳ ಬೊಕ ಅಂಚನೆ ಎನ್ನ ಅಪ್ಪೆ ಮರಣಿಂಚಿ. ನೆಕ್ ಏನನ್ ಪೇರು ಸೊಸೈಟಿ ಬೋಲ ಸೊಸೈಟಿ ಬೋಲ ಅಂತ ಪಣಂದು ಇರ್ಲೇರು ಅಂಚೆ ಎಂಕಲೆಗ್ ಕೋಡಲೆ ಎಂಕಲೆಗ್ ಜೋಕುಲ್ನ ಅವು ಏನನ್ ಕೋಡೆ ಮಲ್ದಿನವ ಏನ ಓ ಒಂದು ಓ ಭಾಗ್ಯ ಸುಕನ್ಯಾ ಸಮೃದ್ಧಿ ಸುಕನ್ಯಾ ಸಮೃದ್ಧಿ ಯೋಜನೆದ ಮಲ್ಪನಾಗ ಒಂದು ಪೊರ್ತಾಂಡ್ ಅಂಚಾದ ಎಂಕಲೆ ಬೊಕ ಸೊಸೈಟಿ ಪೋರೆ ಆಯ್ಜಿ ಆಗಿತ್ತ ಇನಿ ಪೋಡಂದುಲ್ಲ ಫಸ್ಟ್ ಜೋಕ್ಲೆ ಬುಡ್ದು ಫಸ್ಟ್ ಬೇರೆ ನಮ್ಮ ಸೊಸೈಟಿ ಪೋಡಂದು ತೂಕ ಅಡೆ ಪೋದ್ರ ನಿಗಲಿಗೆ ಬಕ್ಕ ಸಿಕ್ಕುವ ಗಾಯ್ಸ್ ಅಲ್ಲ ಇತ್ತೆ ಎಂಕುಲು ದೋಸೆ ತಿನ್ನೊಂದುಲ್ಲ ಇನಿ ಚಾಕ್ ನೀರು ದೋಸೆ ಅಲೆ ನಾ ಬಾಬುದುಲೆ ನಾ ಬಾಬು ಭಾರಿ ಇಂಟ್ರೆಸ್ಟ್ ಕುಲ್ದಿನಿ ಶಾಲೆ ಪೋರೆ ಶಾಲೆ ಪೋನ ಇಂಟ್ರೆಸ್ಟ್ ಶಾಲೆ ಪೋಯ್ಬಕ್ಕ ಮೊಣ ಚಪ್ಪೆ ಅದು ಬುಲ್ ಬರದ ಅಪ್ಪೇರು ಮೊದಲೇ ನರು ನರುಟೋ ನರುಟೋ ಅಂಗಿ ಬಾರ್ದು ನರುಟೋ ಟಿ ಶರ್ಟ್ ವಾಸ್ ಜನ ಆ್ಯಕ್ಚುಲಿ ಎಂಕ್ ಯಾನಿ ಟಿ ಶರ್ಟ್ ಯಾನ್ ಇಷ್ಟ ಎಂಕ್ ಯಾನಿಗೆ ತೊಂದು ಅಂಡ ಇತ್ತೆ ಒಂಜಿರ ಟಿ ಶರ್ಟ್ ಹಿಂಗೆ ತೋಜಿ ಯಾನಿ ಬಾರಿ ಕಮ್ಮಿ ಇಂಜಿ ರಡ್ಡು ಉಂಡು ನಾನು ಪಕ್ಕದ ಪೂರ ಹೋತನು ಹೋಗ್ಬೋದು ಗೊತ್ತಿಜ್ಜಿ ಚಲೋ ಗಾಯ್ಸ್ ಪೋಯ್ ಟೈಮ್ ಮಾಡು ಬ್ಯಾಗ್ ಏನಾಡು ಬ್ಯಾಗ್ ಪಾಡ್ಲಿ ಗಾಯ್ಸ್ ಆ್ಯಸ್ ಯೂಶುವಲ್ ನಮ್ಮ ಕೂಡ ಪೋಸ್ಟ್ ಆಫೀಸ್ ಬತ್ತಾ ಡೈಲಿ ಬರ್ರೆಗೆ ಇತ್ತೆ ನಮ್ಮ ಸಬ್ಸ್ಕ್ರೈಬರ್ ಒಂದು ಆರು ಮೂಜನೇ ಪಾರ್ಸಲ್ಗೆ ತೊನ್ನಾರು ಇಂಕೆಲ್ಲ ಫಸ್ಟ್ ಆರ್ಡರ್ ಮಲ್ದಿನ ಫಸ್ಟ್ ಆರ್ಡರ್ ಮಲ್ದಿನಾರು ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಂಚನೆ ಮಸ್ತ್ ಜನ ನಮ್ಮ ಸಬ್ಸ್ಕ್ರೈಬರ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಡೈಲಿ ಆರ್ಡರ್ ಕೊರೊಂದುಲ್ಲೇರು ಕೂಡ thank you ನಿಗಲಿಗೆ thank you so much ಪೋಯ್ ಪೋಯ್ ಏ ಕೀ ಆಯ್ತು ಜಗ ಇದೆ ನಾನು ಗೈಸ್ ಫೈನಲಿ ಪಾರ್ಸಲ್ ಮಾಡ್ದು ಹೋಯ್ ನಾ ಏತು ಬಿಜಿದಿಲ್ಲ ಎಂಗಲ್ಲ ಬಿಸ್ನೆಸ್ ಬಂದು ಇಡ್ಲಿ ಬಿಜೆ ಬರ್ತದಿಲ್ಲ ಮೊಬೈಲ್ ಅದನ್ನು ಇಲ್ಲ ಪಪ್ಪ ಪುರ್ಸೋದಿತ್ತು ಭಾರಿ ಬಿಸಿ ಜನ ಗಾಯ್ಸ್ ಭಾರಿ ಬಿಸಿ ಆಗಿರುತ್ತೆ ಬಿಡೋದಕ್ಕೆ ಟೈಮ್ ಇಜ್ಜಿ ಆತು ಬಿಸಿ ಆಯ್ತು ಗಾಯ್ಸ್ ಸೊಸೈಟಿ ಬರ್ತೈತೆ ನಂಜಿ ಅಡಿಗೆ ತುಂಬಿಗೆ ಹಲೋ ಗಾಯ್ಸ್ ನಮ್ಮ ಅಭಿಷೇಕ್ ಅಲ್ಲೇ ಅಭಿಷೇಕ್ ಬೊಂಬಾಯಿ ಹಿಡ್ಕುದೊಂದು ಬಾರಿ ಪಾತೆ ಬೊಂಬೈ ಹಿಡ್ಕುದೊಂದು ಬಾರಿ ಪಾತೆರಿ ಅಲೆ. ಮಸ್ತ್ ಮಿಸ್ ಮಲ್ಪೋರತೆ ಅಬಿನ್ ತುಲೆ ಅಲ್ಲೇ ತಿರ್ತಿಡು ಅಭಿನ ಅಮ್ಮ ಎನ್ನ ಮಾಮಿ ಅವೇ ರೀ ಬರಟೆ ಹಾಯ್ ಅಲ್ಲಿ ನೆರ್ಪೋಲ್ ಮಾರೆ ಅಲ್ಲಿ ಅಲ್ಲಿ ನೆರ್ನೇನು ಬಗ ಬೀಪ್ ಮಲ್ಪಡವು ಲಾಗ್ ಇಡು ಅಭಿ ಹಾಯ್ ಬನ್ನಿ ಮಾತಾಡಗ್ಲವ್ರ ಹಾಯ್ ಗಾಯ್ಸ್ ಬನ್ ಹಾಯ್ ನೀರು ಬಿಡ್ಲಿಕ್ಕೆ ಹಾಕಿ ಜಾ ಗಾಯ್ಸ್ ಅಲ್ಲಿತ್ತೆ ಒಂದಿನ ಕೈಪು ಅವು ಒಂದು ಬಾರದ ಕಾಯಿ ಉಂಡತೆ ಬಾರದ ಕಾಯಿ ನಾಜ ಒಂದು ಗೈಸ್ ಗಾಯ್ಸ್ ಇದನ್ನ ಬಿಡಿದಿಗೆ ಎಣ್ಣೆ ಆಯಿಲ್ ಮಸಾಲೆ ಮಲ್ಪೊಡಿಗೆ ಅಂಚೆತ್ತೆ ಆಯಿಲ್ ಮಸಾಲೆ ಮಲ್ಪಡೆ ಫುಲ್ ದನಮ ಅಂಡ್ ಎನ್ನ ಬಿಡಿದಿ ಫುಲ್ ಬಿಸಿ ಗೈಸ್ ಗೊತ್ತುಂಟು as usual she is a business woman nowadays so she is very busy not not like that ಇಜ್ಜಿ ಗಾಯ್ಸ್ ಆ ಉಪನಗರೆ ಗೊತ್ತುಂಟದೆ ಲೇಡೀಸ್ ಪ್ರಾಬ್ಲಮ್ ಸೊ ಒಂಚ ಇತ್ತೆಲ್ಲ ಬಿಡಿದಿಗೆ ಲೇಡೀಸ್ ಪ್ರಾಬ್ಲಮ್ ಅಂಚೆ ತಲೆ ಚೂರು ಟೇಕ್ ಕೇರ್ ಮಲ್ಪುಣಿ ನಾನು ಭಯಂಕರ ಟೇಕ್ ಕೇರ್ ತಲೆ ಪೂರ ಬೇರೆ ಪೂರ ಜಾಸ್ತಿ ಕೊರ್ಪುಜಿ ಒಂತ ದಿನ ಒಂಜಿ ಆಜಿ ದಿನ ಮಟ್ಟ ಅಲ್ಲಿಗಂತೆ ರೆಸ್ಟ್ ಗಾಯ್ಸ್ ಜಾಸ್ತಿ ಬೇರೆ ಇಜ್ಜಿ ಅಲ್ಲಿಗಂತೆ ಅದಾನೆ ಕಮ್ಮಿ ಬೇರೆ ಅದಕ್ಕೆ ನಂತರ ಟೇಕ್ ಕೇರ್ ಮಲ್ಪುಣ ಟೇಕ್ ಕೇರ್ ಅப்புறம் ಸಾಂಗ್ ಏನಪ್ಪ ಒಂದು ಸಾಂಗ್ ಲಿರಿಕ್ಸ್ ಕೊರಿ ಕಂಪನಿ ಬಲಿ ಬಲಿ ಅಂತ ಲಿರಿಕ್ಸ್ ಕೊರಲ ಬನ್ನಿ ಮೊಬೈಲ್ ಬಾರಿ ಬಾರಿ ಚಂದವ ಚಂದುಳ್ಳಿ ಹೆಣ್ಣು ನೀನು ಮಿಂಚು ಕೂಡ ಚುವ ಚಂದಿನ ಬೆಳ್ಳಿ ನೀನು ಸಾರಿ ಗಾಯ್ಸ್ ಎಂಗೆ ಲಿರಿಕ್ಸ್ ಅದು ಗೊತ್ತುಜ್ಜಿ ಅಂಚ ಕ್ಷಮೆ ಪಡು ഞാൻ ಕನ್ನಡ ಇದು ಅಂಚಿಂಚ ಆದಪ್ಪು ನಾನು ಬಿಡಿದಿಲ್ಲ. ನಾನು ಆತಗೆ ಸಾಂಗ್ ಬಂದಿಲ್ಲ ಆಂಡ್ಲ ಪ್ಲೀಸ್ ಬಂತೀನಿ ಗಾಯ್ಸ್ ಎರಡು. ಉಂಟೊಳ್ಳೆ ಮಸಾಜ್ ಮಾಡ್ತಾ ಉಂಟದು ಏಪ್ಪ ನಮ್ಮ ಎಂಜಾಯ್ ಮಾಡ್ತಾ ಉಂಟು. ಈ ಮೊಬೈಲ್ ತಗೊಂಡು ನಿನ್ನ ಕಾನ್ಸಂಟ್ರೇಷನ್ ಅಡೆ ಹೋಗುದು. ನಿನ್ನ ಕಾನ್ಸಂಟ್ರೇಷನ್ ಏಪಡ ಮಸಾಜ್ ಇಟ್ಬಿಡು ಹೋಗುತ್ತದ. ಆರ್ಡರ್. ಅಲ್ಲ. ಕಣನೆ ಕೆಲವರು ಮಾತ್ರ ಅವರ ಕಿಟಕಿಸ್ತೆ. ಅಂದ್ರೆ ದೀನೋಡತಾ. ಗಾಯ್ಸ್, ಇತ್ತೊಂಜಿ ಬಾರಿ ಮಲ್ಲೊಂಜಿ ಕ್ವಶನ್ ಇತ್ತೆ. ನಮ್ಮನ ಮೂಗುದ ಬೊಟ್ಟು ಉಂಡತೆ, ಅವು ಬೆಂಡ ಆಪುಂಡು. ಎಂಚ ಬೆಂಡ ಆಪಿನಿ? ಕೆವಿ ತಾಂಡಲ ಬೆಂಡ ಆಪುಂಡು ಆಂಡ ಮೂಗುದ ಬೆಂಡ ಆಪುಜಿ ಮನ್ಪಿ ಅಪ್ಪೆ. ಅವು ಮೂಕು ಪೊಡಿತಲ್ಲ ಅದು. ಅಂಡ ಯಾನ್ ಮನ್ಪಿನ ಈ ಕಾರಣ, ಈ ಕಾರಣ ಒಂಜಿ ಅದಪ್ಪುನು ಒಂಜಿ ಆರು ಮೂಗು ಇಂಚ ಇಂಚ ತಲ್ಲ ಒಂದು ಪೇರುತ್ತೆ, ಅದಕ್ಕೆ ಬೆಂಡ ಆಪುಂಡು. ಏ ಏ. ಈ ಕಾರಣ ನಿನ್ನೆ ಅಂಚ ಸಾಧ್ಯನೇ ಇಜ್ಜಿ. ನೆಕ್ ನಿಗಲ್ನ ಒಪಿನಿಯನ್ ಇದಾದೆ ಗೈಸ್, ಕಮೆಂಟ್ ಮಲ್ಪ್ಲೆ. ಆಪ್ಷನ್ ಎ, ಪೊಡಿನ, ಆಪ್ಷನ್ ಇ, ಪೊಡಿನ ಜಾಸ್ತಿ ಮೂಗು ಇಂಚ ಅಗೆಲ ಮಲ್ತು ತಲ್ಲಾತೆ, ಆಪ್ಷನ್ ಸಿ, ರಡ್ಡು ಮೂಗುದ ಒಟ್ಟಿಗೆಲ ಒಟ್ಟಿಗೆ ಪೊಡಿ ತಲ್ಲಾತೆ, ಆಪ್ಷನ್ ಡಿ, ಕಾಮತ್ ಪೊಡಿದ ಇಫೆಕ್ಟ್. ಬ್ರ್ಯಾಂಡ್ ಚೇಂಜ್ ಮಲ್ಪಡಾವ. ಈ ಬಂಗಾರ ಜಿಂಜ ಮಲ್ಪಾದ ಐಕ್ ಪಾಡು. ಒಂದು ಆಪ್ಷನ್ ಡಿ. ಕಟ್. ಅಮ್ಮ ಒಂದು ಸಾಂಗ್ ಅನ್ಪೆ. ಅಮ್ಮ, ಅಮ್ಮ ಒಂದು ಸಾಂಗ್ ಅನ್ಪೆ. ಭಲೆ ಭಲೆ ಚಂದದ ಚಂದುಳ್ಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುವ ಮಿಂಚಿನ ಬಳ್ಳಿ ನೀನು, ಅವಳಂದ ಅವಳಂದ. ಐಕ್ ಪಾಡು. ಆ ಆ ಬಂದ್ ಬಂದ್ ಕಕ್ಕೆದ ಬರ್ಬಿಡ್ಲಿ. ಅವಳಂದ ಹೊಗಳಲು ಪದ ಬಂದ ಸಾಲದು, ನಿನ್ನ ಕಂಗಳ ಕಾಂತಿಗಳಿಂದನೇ ಬಕ್ಕ ಬರ್ಪು ಜಂಕುಲ. ಇರು ಮತ್ತೊಂದು ಇರುತ್ತೆ. ಗಾಯ್ಸ್, ನೀವು ಏಪಣ ಜಂಗ ಸಾಂಗ್ ಮಲ್ಲಿ ಸಾಂಗ್ ಮಲ್ಲಿ ಪಣಂದುಲ್ಲ ಐಕ್ಕೋಸ್ಕರ ನಿಗಲಿ. ಫೋನ್ ಮಲ್ಪಲಿ. ಏ, ಶಟ್ your mouth. ಐಕಿತ ನಿಗಲಿಗೋಸ್ಕರ. ಏಯ್, ಶಟ್ ಅಪ್. ಗಾಯ್ಸ್, ನಿಗಲು, ಏಯ್, ಶಟ್ your body mouth. Guys, ನಿಗಲು ಮಸ್ತ್ ಮಾಡಿಂಚಿ ಹೆಂಗೆ ಪಣಂದುಲ್ಲ ಸಾಂಗ್ ಮಲ್ಲಿ ಸಾಂಗ್ ಪನ್ಲೆ ಬಂದು ಐಕ್ಕೋಸ್ಕರ ಇಂಜಿ ಎಡ್ಡೆ ಸಾಂಗ್ ನೀ ಪಣಂದುಲ್ಲ ನಿಗಲಿಗೆ. ಒಂದು ನಮ್ಮ ಓಜಿ ಸಾಂಗ್ ಎನ್ನೆಲ್ಲ ಬಾರಿ ಫೇವ್ರೇಟ್ ಸಾಂಗ್. ಅಂಚೆ ನೀನು ನಮ್ಮ ಅಪೂರ್ಣ ವೀಡಿಯೋ ಬೈತಂದೆ ಇನ್ಸ್ಟಾಗ್ರಾಮ್ ನಮ್ಮ ಅಭಿಬ್ರೋ ಪಾಡ್ದೇರಿ. ಸೊ ಅಂಚಾದ ಎಂಕವು ಪನ್ಕ ಪನ್ಕ ಅಂದ ಒಂದುಂಡು. ಐಕ್ಕೋಸ್ಕರ ನಿಗಲಿಗೋಸ್ಕರ ಅಲ್ಲ. ಪಣಂದುಲ್ಲ. ಏ, ಹೆಂಗೆ ಲಿರಿಕ್ಸ್ ಬೋಡಿತ್ತೀನಿ ಮಾರೈತಿ. ರೀಲ್ಸ್ ಬಂದಾರ. ಓ ಶಿಟ್, ಯಾರು ಗಾಯ್ಸ್ ಇವಳೆಲ್ಲ ಬಂದ ಪೂಜೆ ಅವ ಮುಗಿದ ಪಟ್ಟಿಗೆ ಒಂದು ಹೊಟ್ಟೆಗೆ ತಿಕ್ಕಲಿರು. ಆ ಒಂದು ರೂಪಾಯಿ ಅನ್ನ ಹಾಂ ನಾ ಪೆಟ್ಟುಂಡಿದ್ದೆ. ಸಾಲೆ ಪೋ ಜೋಕಲಿ ಇಲ್ಲ ಸಾಲ. ಅದು ಪೆಟ್ಟುಂಡವಲ್ಲ ಇರು. ಇಂಗ್ಲಿಷ್ ಹಿಡ್ಕೊಳಕ. ಏನೇ? ಅಡುಗೆ ಪೊಡಿಗೆ. ತುಲೆ ಗೈಸ್, ಮೂಗುದ ಹೊಟ್ಟೆದ ಅವು ಮೂಗುದ ಬಂಗಾರದ ಬಂದಾಂಡಲ ಬೆಣ್ಣಾಂಡಲರಿಗೆ ಪೊಡಿಬೋಡು. ಓಕೆ ಗಾಯ್ಸ್, ಇದೀಗ ನಿಮ್ಮ ಮುಂದೆ ನಾನು ಹಾಡಲು ಹೋಗ್ತಿದ್ದೇನೆ ಭಾರಿ ಭಾರಿ ಚಂದದ ಚಂದುಳ್ಳಿ ಹೆಣ್ಣು ನೀನು. ವಾ ಮರ್ಲ ಮಾ. ಆರು ಓಲ್ ಪನ್ನಡ ಅವ್ಲು ಬಂದ್ ಪೂಜೆ ಇರು. ಆತಿ ಅವಳು ಬಾಯಿ ಬರ್ಪುಜಿ. ಏ, shut up. You shut up. ಭಲೆ ಭಲೆ ಚಂದದ ಚಂದುಳ್ಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುವ ಮಿಂಚಿನ ಬಳ್ಳಿ ನೀನು, ಭಲೆ ಭಲೆ ಚಂದದ ಚಂದುಳ್ಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುವ ಮಿಂಚಿನ ಬಳ್ಳಿ ನೀನು, ನಿನ್ನ ಚಂದ ಹೊಗಳಲು ಪದ ಪುಂಜ ಸಾಲದು, ನಿನ್ನ ಕಂಗಳ ಕಾಂತಿಗಳಿಂದನೇ ತಾನೇನೆ ಊರೆಲ್ಲ ಹೊಂಬೆಳಕು, ನೀನು ಹೆಜ್ಜೆಯ ಇಟ್ಟಲ್ಲೆಲ್ಲಾನು ಕಾಲಾಡಿ ಹೂವಾಗಿ ಬರಬೇಕು. ಗಾಯ್ಸ್, ಎನ್ನ ಮೂಡ್ ಆಫ್ ಆಂಡ್ ನಾನು ಸಾಂಗ್ ಇಟ್ಟೆ ಪಣದಿತ್ತೆ ಅಂಡ್ ನಮ್ಮ ನಡುಟ್ ಬಾಯ್ ಪಾಡಿಯರು ಅಲ್ಲ ಆರ್ಲ ಮೊಲ್ಲ. ಯಾವ್ದಲ್ಲ ಬಾಯ್ ಬೆಳೆದಿದ್ವಿ. ಪನ್ನ ಅಲ್ಲಿ ಏನೋ ಮಲ್ತು ಲೈಕ್ ಮೇಲೆ ಪಣದಿಲ್ಲ ನಮ್ಮ ಬಂದ್ರೆ ನಮ್ಮ ಮೂಡ್ ಆಫ್ ಆಂಡ್. ದಾದಾ ಪುಂಚು. ಮೂಡಿದ್ದ ಬರ್ಕೋಡ ಒಂದು ಸಡನ್ ಕೊಡ್ದು. ಎಂತ ಇದ್ದೀವಿ? ನಮ್ಮ ನನಗೆ ಸಾಂಗ್ ಪನ್ಪದೆ ಸುದ್ದ. ಗಾಯ್ಸ್, ಈಗ ನಾನು ನಿಮಗೋಸ್ಕರ ಒಂದು ಸಾಂಗ್ ಹೇಳಲು ಹೊರಟಿದ್ದೇನೆ. ಯಾಕೆಂದರೆ ನನ್ನ ಅಮ್ಮ ತುಂಬ ದಿನದಿಂದ, ದಿನದಿಂದಲ್ಲ, ಈಗ ಆಗದಿಂದ ತುಂಬಾ ಹೇಳ್ತಿದ್ದಾರೆ, ನಾನು ಸಾಂಗ್ ಹಾಡು ಹಾಡು ಹಾಡು. ಒತ್ತಾಯಿಸ್ತಿದ್ದಾರೆ ಒಂದು ಸಾಂಗ್ ಹೇಳಂತ. ಸೊ ನಾನೀಗ ಹಾಗೆ ನನ್ನ ಅಚ್ಚುಮೆಚ್ಚಿನ ಸಬ್ಸ್ಕ್ರೈಬರ್ಸ್ ಎಲ್ಲ ಕೂಡ ತುಂಬಾ ರಿಕ್ವೆಸ್ಟ್ ಮಾಡಿದ್ರು, ಅಣ್ಣ ನೀನು ಒಂದು ದಿನ ಫುಲ್ ಸಾಂಗ್ ಹಾಡು ಅಂತ. ಆದ್ರೆ ನಾನೀಗ ಫುಲ್ ಸಾಂಗ್ ಹಾಡುದಿಲ್ಲ, ಸ್ವಲ್ಪ ನಾನು ನಂಗೆ ಎಷ್ಟು ಮಟ್ಟ ಬರುತ್ತದೆ ಅಷ್ಟು ಮಟ್ಟಿಗೆ ಹೇಳುತ್ತೇನೆ. ಮತ್ತೆ ಬಾಯಿ ಕಟ್. Okay guys, ready, steady, go. ಇದು ನಮ್ಮ ರಮೇಶ್ ಅವರ ಓಜಿ ಸಾಂಗ್. ನಂದು ಕೂಡ ತುಂಬಾ ಫೇವ್ರೇಟ್. ಫೇವರೇಟ್. ಫೇವ್ರೇಟ್, ಬಟ್ ಅವರಿಗೆ ಎದೆಯ ಇವತ್ತು ಹತ್ತಿರ. ಅದು ಇವತ್ತು ನೆನಪಾದದ್ದು. ಆ ಸಾಂಗ್ ಅವರ ಫೇವ್ರೇಟೇ, ಬಟ್ ಇವತ್ತು ಅವರಿಗೆ ಒಂದು ನೆನಪು. ನನಗೆ ಅವರ ಅಭಿಬ್ರು ಅಪೂರ್ಣದ್ದು ಕೊಲಾಬ್ರೇಷನ್ ವಿಡಿಯೋ ಹಾಕಿದ್ದಾರೆ. ಸೊ ಅದರಲ್ಲಿ ಆ ಸಾಂಗ್ ಹಾಕಿದ್ದಾರೆ. ಸೊ ಹಾಗಾಗಿ ನನಗೆ ಮರು ನೆನಪೆಲ್ಲ ಬರ್ತಾ ಇತ್ತು, ನಂದು ಓಲ್ಡ್ ಮೆಮೊರೀಸ್ ಎಲ್ಲ. ಓಕೆ ಗಾಯ್ಸ್, ಇದೀಗ ನಿಮ್ಮ ಮುಂದೆ ಹಾಡಲು ಹೊರಟಿದ್ದಾರೆ ಶ್ರವಣ್ ಶೆಟ್ಟಿ. ಹಾಗೆ ಅವರ ಜೊತೆ ಶಾರದಾ ಶೆಟ್ಟಿ ಅವರು ಕೈಯಲ್ಲಿ ಹೇಗೆ ಹೇಗೆ ಮಾಡ್ಲಿಕ್ಕೆ ಹೊರಟಿದ್ದಾರೆ ನೋಡಿ. ಸ್ಟಾರ್ಟ್ ಮಾಡುವ. ಬಾಲೆ ಬಾಲೆ ಚಂದದ ಚಂದುಳ್ಳಿ ಹೆಣ್ಣು ನೀನು. ಯಾಮಂತ ದಾಳನ್. ಬಾಲೆ ಬಾಲೆ ಚಂದದ ಚಂದುಳ್ಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುವ ಮಿಂಚಿನ ಬಳ್ಳಿ ನೀನು. ಬಾಲೆ ಬಾಲೆ ಚಂದದ ಚಂದುಳ್ಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುವ ಮಿಂಚಿನ ಬಳ್ಳಿ ನೀನು. ನಿನ್ನ ಚಂದ ಹೊಗಳಲು ಪದಪುಂಜ ಸಾಲದು, ನಿನ್ನ ಕಂಗಳ ಕಾಂತಿಗಳಿಂದಲೇ ತಾನೇನೆ ಊರೆಲ್ಲ ಹೊಂಬೆಳಕು. ನೀನು ಹೆಜ್ಜೆಯ ಇಟ್ಟಲೆಲ್ಲಾನು ಕಾಲಾಡಿ ಹೂವಾಗಿ ಬರಬೇಕು. ಭಲೆ ಭಲೆ ಚಂದದ ಚಂದುಳ್ಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುವ ಮಿಂಚಿನ ಬಳ್ಳಿ ನೀನು. ಅಣ್ಣ ಎಂಚ ಮೇರ್ನದೆಲ್ಲ ಆಗಿ ದುಮ್ಮ ಪುರ ಎಟ್ಟು ಪುರ ಮನಂತೇರಿಗೆ ಅಮ್ಮ ಸ್ಟೇಜ್ ಪುರ. ಅದೇ ಪೊಡಿ ಪೊಡಿ ತೀರ್ತು ಆತನ್ ಪೊಡಿ. ನಿಜಪ್ಪ. ಇಜ್ಜಿ ಗಾಯ್ಸ್, ಗಮ್ಮತ್ತಿನ ಗೊತ್ತುಂಡೆ, ಗಮ್ಮತ್ತಿನ ಗೊತ್ತುಂಡೆ. ಮೇರ್ ದುಮ್ಮ ಎಂಚ ಪನ್ನಾಗ ಯಾನ್ ದುಮ್ ಸಾಂಗ್ ಬಂದಿತ್ತೆ ಅಡ. ಎಪ್ಪ ಮುಟ್ಟ ಪಣದಿತ್ತೆ ಪನ್ನ, ಪಿಯುಸಿ ಮುಟ್ಟ ಪಣದಿತ್ತೆ ಅಂದೆ ನಾನು. ಫಸ್ಟ್ ಇಯರ್ ಮುಟ್ಟ ಪಣದಿತ್ತೆ ನಾನು ಬಕ್ ಮಂತಿಜಿ. ಐಟ್ ಬೊಕ್ಕ ಯಾನ್ ಸ್ಟಾಪ್ ಮಾಡಿದೆ ಸಾಂಗ್ ಬಂತಿನ. ಎನ್ನ ದುಂಬ ಅಮ್ಮ ಎಂಚ ಪನ್ನಾಗ, ಯಾನ್ ಓಲ್ಲ ತಿನ್ ಸಾಂಗ್ ಮಂಜಿರೋಣದ್ದೆ ಮೇರೆ ಎಂಕ ಆಕುನು ಆಗ ಬಂದಾಗ ಮೇರೆ ಬೆಚ್ಚ ಅಮ್ಮ ಒಟ್ರ ಯಾನ್ ಸಾಂಗ್ ಮಾಡೋಡು ಓಲ್ ಪೊಂಡಲ್ಲ ಸಾಂಗ್ ಮಾಡೋರಿ. ಅದಕ್ಕೆ ಎಂಕ ನಾನು ಹಳೆ ವಿದ್ಯಾರ್ಥಿ ಸಂಘದ ಕಾಂಪಿಟೇಷನ್ ಆಗಿತ್ತು ಮೂಲು ಅಮ್ಮ ಬಲ್ಲಡ್ಡಿ. ಅದರ ಅಂಚೆನೆ ಎಂಕ್ಲದ ಪದ ಹೊಡಿತೀನತ ಅಮ್ಮ. ಯಾನ್ ಸಾಂಗ್ ಬಂದಿತ್ತು ಮಾತಿರ್ಲ ಪಂಡಿರಿ, ಆ ಸಾಂಗ್ ಊರ ಬಂತೆ ಯಾ ಬಂದಿತ್ತು. ಅದೇ ಬಗ್ಗೆ ಕ್ಲಾಸ್ಮೇಟ್ ಚೇತನ ಇತ್ತು. ಇಜ್ಜಿ ಕೇಳನೆ, ಚೇತನ ಇತ್ತು. ಚೇತನ ಲಾಸ್ಟ್ ಇವಾಗ ಕೂಡ ಕೇಂಡಿ ಲಾಸ್ಟ್ ಕೂಡ ಎರಡಲ್ಲ ಸಾಂಗ್ ಬಂದ್ರೆ ಇತ್ತನ ಕೂಡ ಚಾನ್ಸ್ ಕೊರಪ ಪನೋಲಿ ಪನೋಲಿ ಅಂತ. ಯಾನ್ ಅದೆಲ್ಲ ಪೋಯಿತ್ತು. ಅದು ಚೇತನ ಪೋಯಿಲ್ಲ ಸಾಂಗ್ ಬಂದ್ರೆ ನಿನ್ನ ಕ್ಲಾಸ್ಮೇಟ್ ಅಲ್ಲ ಲಾಸ್ಟ್ ಪೋಯಿನ್. ಅದಾಗ ಏನ ಮೂಲು ನಮ್ಮ ಮಿತಿಲ್ಲ ಸುಪ್ರೀತ ಪಂಡೋಲು, ಶ್ರವಣಿ ಸಾಂಗ್ ಬಲ್ಲ ಈ ಪಂಜರ ನಿನ್ನ ಅಮ್ಮ ನಿಕ್ಕು ನೀ ಹಾಕುವೇರಿ ಆರು ಬೊಕ ಬೆಚ್ಚ ಹಾಪಿ ನಿಕ್ ಹಾಕುವೇರಿ ಅಂಚ ಅಂಡು. ಐದು ಬೊಕ ಲಾಸ್ಟ್ ಇಡ ಪೋಡಿ ಗಿಡ ಲಾಸ್ಟ್ ಮಾತಾಡಿ ಲಾಸ್ಟ್ ಏನ್ ಸಾಂಗ್ ಬಂದ್ರೆ ಪೋಯಿನ್. ಲಾಸ್ಟ್ ಲಾಸ್ಟ್ ಸಾಂಗ್ ಬನ್ನಿ ಗಾಯ್ಸ್, ಎಂಚಿನ ಸಾಂಗ್ ಬನ್ನಿ ಹೇಳ್ತೇನೆ. ಓ ಸಾಂಗ್ ಬಂದಿ. ಬಾರಿ ರೋಗ ತಂದು. ಫಸ್ಟ್ ಪ್ರೈಸ್ ಅಣ್ಣ ಲಾಸ್ಟ್ ಸಾಂಗ್ ಅಣ್ಣ ಫಸ್ಟ್ ಪ್ರೈಸ್ ಹೆಂಗ್ ತೆಗೆದೀನಿ. ಅವು ಸಾಂಗ್ ಓಪನ್ನಾಗ ಒಂದು ಜನಪದ ಗೀತೆ ಯಾಕೆ ಬಡ್ದಾಡ್ತಿ ತಮ್ಮ, ಎನ್ನ ಬಾರಿ ಫೇವ್ರೇಟ್ ಸಾಂಗ್ ಅವು. ನಾನು ಏಪಲ್ ಅವೇ ಬಂದ್ಬಿನಿ ಹೆಂಗ ಇಟ್ಟು ಕೆಲವು ಪ್ರಶಸ್ತಿ ಬರ ತೆಗೆದಿನಿ ಗೈಸ್. ಪ್ರಶಸ್ತಿ ತಿಂಗಳು ತೊಜೆ ಬರ ಒಬ್ಬರ ತಟ್ಟೆ ಹಿಡಿತ ನಮ್ಮ ಇಟ್ಟು ಬಜಿಲು ಒಂದು ಬರ ತಿಂದ ಅದು ರೈಟ್ ಅದೇ ಅವರ ತಟ್ಟೆ ಲೋಟೆ ಬರ ಬರ್ಬಿನತ ಅಂಚ ಸಿಂಗಿಂಗ್ ಕಾಂಪಿಟೇಷನ್. ಮೇರೆಗೆ ಉಪ್ಪರೆ ಪೂರ ಟ್ಯಾಲೆಂಟ್ ಉಂಡು ಆಂಡ ಓಲ ಅಂಚ ಎಂಚ ಪನ್ನಾಗ ಮಾತಿರ್ಲ ನಮ್ಮ ಗೆಸ್ಟ್ನವರು ಚಾರಡ್ದು ಒಂತದ್ದು ಹೆಂಗೆ ಕ್ಲಾಪ್ ಹೊಡೆದಿರು. ನಂದ ಕಂಟಿನ್ಯೂ ಅಲ್ಪರೇರೆಗುಂದು. ಇಜ್ಜಿ ಕಂಟಿನ್ಯೂ ಅನ್ನೋದು ಬಂದಿತ್ತೀರು ಇರೇನು ಬೆಂಗಳೂರು ಸಮಪ್ಪ ಅಂಚ ಇಂಚ ಅಂದ. ಐಟ್ ಗುಂಡು ಭಟ್ರಲ್ಲ ಇರೆಗ್ ಬಾರಿ ಇತ್ತೆಲ್ಲ ಪನ್ಪೆರ್. ನಮ್ಮ ರಘುಪತಿ ಗುಂಡು ಭಟ್ರ ಆರ್ಲ ಬಾರಿ ಅದಾಗ ಸಪೋರ್ಟ್ ಇತ್ತೀರು, ಹೊಂದಿತ್ತೀರು ಸಾಂಗ್ ಮನ್ಪರಿ. ನನ್ನ ಮಗಲು. ಸೊ ನನ್ನ ಮಗನ ಬಗ್ಗೆ ಅವರಿಗೆ ಪಂತೆ ಸ್ಟೋರಿ, ನಮ್ಮ ಲೈಫ್ ಸ್ಟೋರಿ ಬಗ್ಗೆ ಬಂತೆ. ಸೊ ಅಂಚ ಗೊತ್ತಾನೆ ಗೈಸ್, ನಮ್ಮ ಸಾಂಗ್ದ ಒಂಜನ್ನ ಅವು ದುಂಬುದ ಇತ್ತೆ ಪೂರ ಏನು ಬಿಡ್ದೆ ಅದು ಇತ್ತೆ ಬುಡ್ದು ಇಂಚನೆ ನಮ್ಮ ಗಾಳಿ ಬಾತ್ರೂಮ್ ಸಾಂಗ್, ಬಾತ್ರೂಮ್ ಸಿಂಗಿಂಗ್ ಇಲ್ಲಡುಪ್ಪನ ಸಿಂಗಿಂಗ್. ಪನೋಲಿ ಇರೆಗ್ ಎಡ್ಡೆ ಟ್ಯಾಲೆಂಟ್ ಉಂಡು ಆಂಡ ಇರು. ಒಮ್ಮೆ ಪನ್ ಪೂಜೆ. ಮೊಗಲು ಯಾನ್ ದುಂಬು ಸಾಂಗ್ ದೊಡ್ಡ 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 ಏನು ಬೆಚ್ಚ ಆಲ್ಪುನಿ ಜೋರು ಅನ್ಮಿ ಏನೋ ದೊಡ್ಡ ಏಪಲ ಬೆಚ್ಚ. ಒಂದಿಲ್ಲಡ್ ಮೇರ್ ಪದ್ಯ ಬಂದಾಗ ಮೇರ್ ಉಲ್ಲೆರ್ ಅಂದ್ ಗೊತ್ತಾಪುಂಡು ಮಾತಿರೆ. ಮೊಗಲು ಅನ್ಬಿನಿ ಯಾನೆ ಇಲ್ಲಡ್ ಸೈಲೆಂಟ್ ಇತ್ತ ಮೊಗಲು ಬರಕ್ಕೆ ಏನು ನರಕ ಇರ್ತಗುಲ್ ಅದಾಗ ಶ್ರವಣ ಇದ್ದಾನೆ ಇಲ್ಲಾಡು ಸಾಂಗ್ ಏನು ಜೊತೆ ಅಂಚ ತುಂಬ ಅಂಚ ಸಾಂಗ್ ಬಂದಿತ್ತ ಇತ್ತೆ ಸಾಂಗ್ ಪನ್ ಪೂಜಾನು ಪನ್ಪೆ ಮರ್ಲು ಘಟನಾಗ ಮರ್ಲು ಘಟನ ಬ್ಯಾಟಿ ನಮ್ಮ ಅದಾಗ ಓಲ್ ಪೋಂಡಲ್ಲ ಇಲ್ಲೋ ಕೀಲೋ ಒಡೆಲ್ಲ ಪೋಂಡ ಅಲ್ಲಿ ಪೂರ ಸಾಂಗ್ ಬಂದ್ರೆ ಹಿಂಗೆ ಹಿಂಗೆ ಮಂಡೆ ಶಾಪಿಂಗ್ ಮಾರೆ ನೇರ ಅವು ಸಾಂಗ್ ಮಲ್ಲ ಮಗ ಅವು ಸಾಂಗ್ ಮಲ್ಲ ಅಂತ ಬಕ್ಕೋ ಆ ಬಕ್ಕೋಯಿನ ಸಾಂಗ್ ಎಡ್ಡೆ ಹಿಟ್ಟಾಯಿತ್ತು. ಅದಾಗ ಜನಪದ ಗೀತೆ ಲೇ ಲೇ ಲೇಗ ಚಿನ್ನು ಅವು ಒಂಜಿ ಸಾಂಗ್ ಮೇರೆ ಹಿಂಗೆ ಏತ್ ಕಡೆ ಫನ್ ಪಾದಿರ ನಿಜ್ಜಿ ಮಾರೆ. ಓಲ್ ಬಂತ. ಅವು ಒಂಜಿ ಇಲ್ಲೋ ಕೆಲ ಆಯ್ತು ಮೂಲು ಹಿಂಗೆ ಇತ್ತೆಲ್ಲ ನೆನಪುಂಡು. ಅವು ಇಲ್ಲೋ ಕೆಲ ಆಯ್ತು ಅವುಲ್ಲ ಮೇರೆ ಅವು ಪನ್ಲ ಅವು ಪನ್ಲ ಸಾಂಗ್ ಅಗುಲ್ಲ ಪಕ್ಕ ಪೂರ ಪನ್ಲೆ ಪನ್ಲ ಪನ್ಲ ಅಂತ. ಹೆಂಗ್ ಮಂಡೆ ಚಾಬಿನ್ ಮಾತಿರೋದು ಒಂದು ಉಪ್ಪಿರುತ್ತಾ. ಸ್ಟೇಜ್ ಫಿಯರಿಂಗ್ ಉಂಡತೆ ಇರಿಗೆ? ಸ್ಟೇಜ್ ಫಿಯರಿಂಗ್ ಅಂಚಲ ಇಜ್ಜಿ ಇಂಕ, ಅಂಚ ಅದ್ದಲ ಇಜ್ಜಿ. ದುಮ್ಮೆ ಪನಂತೆ ಗಣಪತಿ ಸ್ಟೇಜ್ ಪೂರ ಸಾಂಗ್ ಪನೊಂದಿತ್ತೆ ಎಂಕುಲು. ಗಣಪತಿ ಅಲ್ಲ ಬರುವಂತೆ ಗಜಮುಖನ ಗಣಪತಿ ತಟ್ಟೆ ದಿಕ್ಕದಿತ್ತೇನೆ. ಅದ ಮಾತ್ರ ಎಂಕ್ ಕೆಲವು ಸಿಗುದು ಸಾಂಗ್, ಎಂಕ್ ಕೆಲವು ಪ್ರೈಸ್ ಸಿಗುದು ಇತ್ತೇಜ್. ಈ ಮೊಬೈಲ್. ಆಕ್ಚುಲಿ ಸಾಂಗ್ ರೀಲ್ಸ್ ಮಲ್ತ ಪಾಡೊಲಿ ಇರಿಗೆ, ಶಾರ್ಟ್ಸ್ ರೀಲ್ಸ್. ಎಂಕ್ ಪುರ್ಸದ ಪೂಜಾದ ಎಂಕ್ ಜೋ ಗುಡ್ಡೆ ಆಡ್ಪಾರೆ. ಬಾಲ್ ಕ್ಯಾಚ್ ಬತ್ತೀರ ಮಗ. ಬುಲ್ತಾರೆ ಬುಲ್ತಾರೆ ಮಗ, ಬುಲ್ತಾರೆ. ಸಾರಿ ಗೈಸ್, ಎಕಡೆ ಎಂಕ್ ವ್ಲಾಗ್ ಕಂಟಿನ್ಯೂ ಮಲ್ಪರ ಆಯ್ತಿದೆ ಅಪ್ಪನ ಚಾರ್ಜ್ ಇತ್ತಿಜಿ, ಮೊಬೈಲ್ ಡೆಡ್ ಆಯಿತು ಗೈಸ್. ಅಂತ ಜಿಮ್ ಪಿದಾಡ್ದೆ ಜೋಕ್ಲೇನ್ ಲೆಸ ಅಂತದ ಎಂಕ್ ಲವ್ಲೆ ಬುಡಿಯ ಅಪುರಣ ಇಲ್ಲಡೆ ಪನ್ನಾಗ ನಮ್ಮ ಆರು ಹಠ ಮಲ್ತೋಲು. ಬೊಕ್ಕ ಆಯಿಲ ಜೆಪ್ಪೆ ಉಂಡು ಲವ್ಲೆ ಅಂಚದ ಅಲ್ಲಿನ ಅಗಡೆ ನವಲೆ ಬುಡ್ದು ಬೈದ ಎಂಕುಲು. ಬೊಕ್ಕ ವಿಷಯನ ಬನ್ನಾಗ ಇತ್ತೆ ಎಂಕುಲು ಇನಿ ಬೆಂಗ್ಳೂರು ಪೋಂದುಲ್ಲ ರಾತ್ರಿಗೆ. ಅಪುರಣಂತೆ ಐಟಮ್ ಕಂಡ್ರೆ ಉಂಡು, ಐಕೋಸ್ಕರ ಕೂಡ ಎಂಕುಲು ರಾತ್ರಿ ಬೆಂಗ್ಳೂರು ಪೋಂದುಲ್ಲ. ಪೂರ ಮೇಲ್ ಮೇಲ್ಗೆ ಆತನಿತ್ತೆ. ಚಲೋ ಗೈಸ್, ಇತ್ತೆ ಜಿಮ್ ಪೋದು ಅಪ್ಪಂಜಿ ವರ್ಕೌಟ್ ಮಾಡಿ ಬರ್ತೆ ಗಾಯ್ಸ್. ಇದು ನಮ್ಮ ಬಿದರಿಯಾ ಗಾಯ್ಸ್, ನಮ್ಮ ಇದು ಬ್ಯಾಂಗ್ಳೂರು ಬಿದರಿಯಾ. ಅಲ್ಲೇ ಗಂಡು ಮುಟ್ಟೆ ಬರ ಪದ ನಮ್ಮ ಬಿದರ್ದೇರ ಪೊಂಜವು. ಅವೇ ಇನಿ ಪೋಪಿನಿ ಎಲ್ಲ ಬಯ್ಯ ರಿಟರ್ನ್. ಬಕ್ಕ ಎಲ್ಲ ನಿನಗೆ ಒಂಚೂರು ಶಾಕಿಂಗ್ ನ್ಯೂಸ್ ಉಂಟು ಕೆಲವು ಮಾತಿರಗಿಲ್ಲ. ಅಣ್ಣೆ ದಿಢೀರ್ ಎಲ್ಲ ನ್ಯೂಸ್ ಪೇಪರ್ I ಪೂರ ಸಸ್ಪೆನ್ಸ್ ಉಪ್ಪಡವು ಎಲ್ಲ ನೀ ಗೊತ್ತಾಪುಂಡು ಏನಂತ. ಅಲ್ಲೇ ಅಮ್ಮ, bye. Bye bye. Take this care. ಸರಿ ಗೈಸ್, ಎನ್ನ ಜೋಕುಲು ಅಲ್ವಾ ಬುಲ್ತೊಂದುಲ್ಲೇರ್ ಅಂದ್ ಯಾಕಂದ್ರೆ ಲಕ್ಕದ ಲಕ್ಕದ ಬುಲ್ತೇರ್ಗೆ ಯಾನ್ ಜಿಮ್ ಇತ್ತೆ ಇತ್ತೆ. ಬೊಕ ಒಂದೇ ಹೊರತೆ ಕೂಡ ಫೋನ್ ಮಲ್ತೆ ಸಮಾಧಾನ ಆತನ್ಗೆ. ದೊಡ್ಡ ಏನೋ ಶರ್ಬತ್ ಏನೋ ಕೂಡ ಸಮಾಧಾನ ಮಲ್ದಿರ್ಗೆ. ಇತ್ತೆ ಪೋದು ತೂಕ ಎಂಚೊಂಡಾಗ ರಿಯಾಕ್ಷನ್ ಬಂದು. ಇತ್ತೆ ಅಗುಲ್ಲದೆ ಬೆಂಗ್ಳೂರು ಹೋದ ಮೇಲೆ ಆಗಲೇ ಶಾಕ್ ಅವು. ಟೀಚರ್ ಬಂದು ಪನ್ನೋಡದ. ಹಾಂ, ಎಲ್ಲರ ಜೊತೆ. ಹಾಂ, ಓಕೆ ಮಲ್ಲ ಟೀಚರ್ ಪನ್ನೋಡ. ಎಂಗಲ ಮೆಲ್ಲ ಪ್ರಾಬ್ಲಮ್ ಬನ್ನ ಇದೆ ಬೆಂಗ್ಳೂರು ಪೋಪಿ ಮನ್ನಾಗ ಜೋಕುಲು ಏನು ಬುಡ್ದು ಪೋಪಿಲ್ಲ ಕಜ್ಜಿ ಪಗೆಲ್ಡ್ ಬುಡ್ದು ಪೋಲಿ ಅಗಲೇನು ಅಮ್ಮನೊಟ್ಲ ಬುಡ್ದು ಪೋಲಿ ಅತ್ತ ಅವಲ್ಲ ಬುಡ್ದು ಪೋಲಿ. ಅಣ್ಣ ರಾತ್ರಿ ಜಪ್ಪುನಾಗ ಎಲ್ಲೆಲ್ಲಿಗೆ ಯಾನೇ ಬೋಡು ಗೊತ್ತಾನೆ ಯಾನೇ ಬೋಡು. ಅವು ಪುಲ್ಯಾನ ಮಧ್ಯರಾತ್ರಿ ಇಚ್ಚಿ ಪುಲ್ಯಾನ ಮಾತ್ರ ಪುಲ್ಯಾನಾಗ ಗೊತ್ತಾನೆ ಪುಲ್ಯಾನಾಗ. ಅಣ್ಣ ರಾತ್ರಿಗೆ ಯಾನೇ ಬೋಡಲ್ಲಿ ಕೋಡೆ ಮೂರು ಬತ್ತಲ್ಲ ಅಪೂರ್ವ ಐದರಿಗೆ. ಅಣ್ಣ ಅಪೂರ್ವ ಎತ್ತು ನೂಕಿಯರು ಪುಡ್ತು ಅದೇ ಅಂದ ಅಲ್ಲಿ ಗೊಟ್ರಾಶ್ ಯಾಂಬೂಡ್ ಅಮ್ಮೇರ್ ಬಣ್ಣ ಅಲ್ಲಿ ನಮ್ಮ ಎಲ್ಲಿ ಅವಲ್ಲಿ ಗೊತ್ತಾನೆ. ಸರಿ ಗಾಯ್ಸ್, ಬಾಯ್ ಬಾಯ್ ಅಮ್ಮ, ಬಾಯ್ ಬಾಯ್. ಹಾಂ, ಚಿಕನ್ ಇಲ್ಲೇ ಎಲ್ಲ ಚಿಕನ್ ಅಂತಿಲ್ಲ ಗೈಸ್. ಬಾಯ್ ಬಾಯ್ ಬಾಯ್. ಅಯ್ಯೋ ಎಂಗಳು ಬಾರಪ್ಪ. ಬಾಯ್ ಬಾಯ್. ಯಾರು ಏನಾಯ್ ಮಗ? ಅಯ್ಯೋ ಎಂಚ ಮಗ ಆಯ್ ನಿರಗು? ನಮ್ಮ ಬಾಬು ಏರ್ ಮಗ ಆಯ್ ಮಲ್ತೀನಿ, ಏರ್ ಮಗ ಆಯ್ ಮಲ್ತೀನಿ ಗಾಡಿದಾಗಿನೇ. ಅಲ್ಲಿ ನಮ್ಮ ಮಹೇಶ್ವರ ಬೈದಿದ್ದಾರೆ. ಮಹೇಶ್ವರ ನೋಡಿದ್ದು ಬಾರಿ ಜೋರು ಗೊಬ್ಬಡಿಗೆ ಒಂದೊಂದು ಇತ್ತೆ ನೋಡ ಕಂಪ್ಲೇಂಟ್ ಅಂತ ಅಂತಲ್ಲ, ಕೈ ಬೇನೆ ಕೈ ಬೇನೆ ಅಂದು ಇತ್ತೆ ಹಾಕೊಂದಿಲ್ಲ ಹೇಗೆ. ಹಾಕೊಂಡು ಹುಷಾರಾಗಲು, ಹಾಕೊಂಡು ಹುಷಾರು ಅರ್ಜಲ್ಲ. ಅದೇ ಗಾಯ್ಸ್, ನಮ್ಮೊಟ್ಟಿಗೆ ನೀ ನಮ್ಮ ಮೇನ್ ಜನ ಬರೋದಿಲ್ಲ. ಎನ್ನ ಮಾಮಿನಿ ನೀ ಬೆಂಗಳೂರು ಸಂಭವ ನಮ್ಮ ಹಾಂ ಹಾಂ ಅಂದಾವೆ ಒಡಲ ಬೋಬು ಜರದಾರ ಅಂತ ಅಣ್ಣ ನಿಸಮಕ ಪಾಪ ಬರ್ಬೇರೆ ಅಂಚ ಪೋಯಿ. ಚಲೋ ಗೈಸ್, ಎಂಗಳು ಬಿದಾಡಿ ಬೆಂಗಳೂರಿಗೂ ಬಸ್ ಏಳರಿಗೆ ಬರ್ಪ ಅಂತೀರಿ. ಎಂಗಳು ಏಳರಿಗೆ ಹೋಗ್ಬೋದು ಮುಂತಾರೆ ಅಂತೀರಿ. ಫೋನ್ ಉಳಿತೆ. 13 14 15. ಹತ್ತರೆ ಮಗಿರಿನ ಮೊಬೈಲ್ ಬೋರ್ಡ್ ಮಗ ವೀಡಿಯೋ ಮಾಡ್ಪಡಿದೆ ಬಂಗಾರು ಹತ್ತರತ್ತೆ ಮಗ. ನಾನೈತೆ ಬರ್ಸಾತ್ ಇಜ್ಜಿ ಗೈಸ್ ಚಲಿತೆ. ಬಲೆ ಬಲೆ ಮಗ, ಬಲೆ ಪಪ್ಪ ಕೈ ಬದ್ಲೆ, ಬಲೆ ಪಪ್ಪ ಕೈ ಬದ್ಲೆ. ಹಾಂ ಗೈಸ್, ವೇಟಿಂಗ್ ಫಾರ್ ಬಸ್. ಹೊರಡು ಬಸ್ ನನ್ನ ವೆಜ್ಜಿ. ಹೇಗಿದೆ ಫೀಲಿಂಗ್ ನಿಮ್ಮದು? ಭಾಳ ಸಮಯದ ನಂತರ ನೀವೊಂದು ಭಾಳ ದೂರವಾದ ನಗರಕ್ಕೆ ಹೊರಟಿದ್ದೀರಾ. ಹೇಗೆ ನಿಮ್ಮದು ಫೀಲಿಂಗ್ ಹೇಗಿದೆ? ಖುಷಿ ಆಗ್ತಾ ಇದೆಯಾ? ಆರು ಏನಟ್ಟಲ್ಲರು ಮೂರು ಮೂರು ಎರಡು ಜನ ಮೂರು. ಮಲ್ಪೆ. ನಾನು ಕಡೆಗೆ ಸಿಕ್ಕೋಣ ಇಲ್ಲೇ ಬೆಂಗಳೂರು ಹೋಗ್ಬೇಕು. I hope ನಿಮಗೆ ಒಂದು ಈ ವ್ಲಾಗ್ ಇಷ್ಟ ಆಗಿದೆ. ವ್ಲಾಗ್ ಇಷ್ಟ ಆಯ್ತು ಲೈಕ್ ಮಾಡಿ ಪ್ಲೀಸ್, ಶೇರ್ ಮಾಡಿ ಪ್ಲೀಸ್, ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್. ಮಸ್ತ್ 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 ಕಮೆಂಟ್ಸ್ ಮಾಡಿ. ನಾನು ಸಿಕ್ಕ ನಾನು next vlog. Stay safe, take care, bye.